ಪೂ ಪಾಡ್ಲೆ ನಿಕ್ಲ ಕೈಟಿತ್ನ ಪೂ ಪಾಡ್ಲೆ ನಿಕ್ಲ ಎಲ್ಲ ಪಾಡೊಚ್ಚಿ ತುಂಪೋಲೆ ಪೋಲೆ ಪೋಲೆ ತುಂಪೋಲೆ ತುಂಪೋಲೆ ಹಾಂ ಅಲ್ಪ ಈಚಿಲ್ಲಿದೆ ತೊಲ್ಲೆ ಅಂಚನೆ ಒಂಜಿ ಗೊತ್ತುಬಾರಿಗೆ ಗ್ರಾಮ ಸರ್ವೆ ಇಲ್ಲ ಕೊಡಿಂಜಿ ಸಂಸಾರ ಮಂತೆಲ್ಲ ಸುತ್ತೇರ್ವೆ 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 ಎಂಕ್ಲೆಗೆ ಬತ್ತ ತೂದನಾಗ ಈತ ಪೊರ್ಲೊಂಜಿ ಕೊಲ್ಲು ದೈವೊಲೆಗೆ ನೀ ಬೋಡಿತ್ತನ ಇಂಚಿನಾನಿ ಇಕ್ಲ ಕಲೆಕ್ ದೈವಾದಿನ ಆ ಸೀರಡ್ತಾ ಇಲ್ಲ ಈ ಮಣ್ಣದ ರಾಮಕುಂಜೇಶ್ವರ ಇಂಕ್ಲ ಆರಾಧ್ಯ ದೈವಲ ಈ ಕಲಲ ಮುದ್ದಿರ್ಲ ಇಕ್ಲ ವಿದ್ಯೆ ಎಡ್ಡೆ ರೀತಿದ ಕಲ್ಲಿನ ತೋಜಾದ ಕೊರ್ದು ಪೋಯಿನಟ್ಟಿ ಬತ್ತನೆಟ್ಟಿ ಕೊಂಜಿ ಕುಟುಂಬದ ಕೀರ್ತಿಲ್ಲ ಮಣ್ಣದ ದೈವನ ಕೀರ್ತಿಲ್ಲ ಒರ್ತೊಂದು ನೆನಪಲ್ಲಿ ಸಂತೋಷ ಒಂಜಿ ಸಾಂಪ್ರದಾಯಿಕ ರೀತಿ ರಾವಡೊಂದು ನಮ್ಮ ಕಲ್ಪನೆ ಖಂಡಿತವಾದ ಇನ್ನು ಮಂತಾರೆ ನಿಖಿಲ್ ನಿಖಿಲ ಎಡ್ಡೆ ರೂಪದ ಒಂದು ಆಲಯನ ಕೊಡ್ತಾರೆ ದೇವರ ಡ್ಯಾಮ್ ಸಂತೋಷ ಬುರ್ದು ಕೊರ್ಪಾರತ್ತೆ ಸಂತೋಷ ಬುರ್ದು ಕೊರ್ಪಾರ ಆ ಇತ್ತ ದಾದ ಬರೋಣಿಗೆಂಡ ಸಂತೋಷ ನೀನು ಬುರ್ದು ಕೊರ್ಪೆ ಸಂತೋಷ ಮಾತು ಇಡೀ ಕೇಳಿ ಲೆಕ್ಕ ಈರ್ನ ಈರ್ನ ಬೇಲೆ ಮನ್ಪೊಡು ಇರ್ನ ಪೂರ್ಣ ದೈವನು ದೇವರೇನು ಸಂತೋಷಗಳು ಬುರ್ದು ನಾನು ಕೊಡ್ಲೋಡು ಉದ್ಧಾರ ಸಂತೋಷ ಸ್ವೀಕಾರ ಮಂತೋಡು ಸಂತೋಷ ಇರೋಲ್ಲ ಮಂತೋಡು నేను నేను ದೆತ್ತೊಂದು ದೆತ್ತೊಂದು ಈರಿ ಆರೇನು ಗುಲಾಯಿ ಬೊಗ್ಗಾದು ಈರಿ ಒಂಜಜ್ಜ ಈರ್ನ ಕಾರ್ ಪಿದೆ ಈರು ಈರು ಕಾರ್ತಿಲಿ ಈ ಅಂತ ಈರ್ನ ಕಾರ್ ಪಿದೆ ಬೋಡು ಈರು ಪಿದೆ ಈರ್ನ ಕಾರ್ ಪಿದೆ ಐತಿಲಿ ಹಾಂ ಆ ಗುಲಾಯಿ ಬೊಗ್ಗುನೆ ಅತ್ತ ತೈ ತೈ ಹಾಂ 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 ಈರೊಂದು ನಾನಂತಲ್ಲ ಮೂಲೆ ಮೂಲೆ ಅಂತೇವೆ ಹಾಂ ಹಾಂ ತೀರ್ಥ ತೀರ್ಥ ಮಟ್ಟುಲ್ಲ ಹಾಂ ಅತಿ ಸಂತೋಷ ಇರು ಬುರ್ದು ಕೊರಿಯಾರು ಎಡ್ಡೆ ರೀತಿ ದಾಖಲೆ ಎಲ್ಲ ಐಕ್ ಬೋರ್ಡ್ ಆಪನಂಚಿನ ನನ ಆಪನ ವಾಸು ತೃಪ್ತಿಪ್ಪು ಅತನ ನನ ಆಪನಂಚಿನ ಕೆಲವು ಇಲ್ಲೇ ಗಣಪತಿ ಹೋಮಪ್ಪು ಅತಿ ಎಲ್ಲ ದೆಯ್ಯೋಲಿನ ಉಲೈ ಪೊಗ್ಗವನ ಕಾರ್ಯಕ್ರಮಪ್ಪು ಎಲ್ಲಂಜಿನ ಮಂಜುಂಲ ಬಾರಿ ಪೊರ್ಲುಡು ಶ್ರದ್ಧಾಭಕ್ತಿ ದಾಖಲೆ ಅಂತಂದ್ರೆ ಸಂತೋಷ ಕಾರ್ಯಕ್ರಮ ಅಂತಂದ್ರೆ ನಾವು ನನ್ನ ಇನ್ನ ಬೇರೆ ನನ್ನ ಸುತ್ತೆ ಮಲದ ಹಿಂದೆ ತಂದು ಕೊಡ ಅಕ್ಲಿಗೆ ಅಧಿಕೃತವಾದ ಇಲ್ಲಿನ ಹಸ್ತಾಂತರ ಅಂತಾರೆ ದೀಪೋ ನೀರೇ ಕೊರ್ಪೆ ಮೆಲ್ಲ ದೀಪೋ ಯಜಮಾನರೇ ಹಾಂ ಹಾಂ ಈರು ದೆಯ್ಯೋಲಿನ ಮಾತ ನೆನೆತದೆ ಶಕ್ತಿನ ಮಾತ ನೆನೆತದೆ ಹಾಂ ಮುಂದೆ ನಿಕ್ಲು ಮಂತ್ರ ನೆಟ್ಟು ಆಯ ಬಾಯರ್ ದಾಲ ಕೊರತೆ ಇಜ್ಜಿ ಅಪಾಕಲು ಕೊರನ ನೆಟ್ಟು ಮೌಲ್ಯೋಡ್ಲ ನಿಕ್ಲಿಗೆ ತೃಪ್ತಿ ಉಂಡು ದಾದಾಂಡಲ್ಲ ದಾಲ ಸಂತೋಷ ಆತ ನಿಕ್ಲಿ ಸಂತೋಷ ಅಪ್ಪ ಇತ್ತೆ ನಿಖಲ್ ನಮ್ಮನ್ನ ನಿಖಲ್ನ ಖಾಲಿ ಕಾಮನ್ ಮೂಲಕ ಉಂಡು ಅಂತಂದಾರೆ ನಿಖಲ್ ಬಂದು ಅವ್ರು ಮನ್ಪೊಡಿತ್ತು ನಾನು ಇನ್ನು ಆ ಮನ್ಪು ಕಾರ್ಯಕ್ರಮ ನಿಜವಾದಿತ್ತೆ ಇಂಜಿನ వంಡ ಈ ಕಟ್ಟ ಪ್ರಕಾರ ಇನ್ನು ಐಕಲ ಒಂಜಿ ಕೋರಿ ಕೊಯ್ದು 4 ಮೀಟ್ಲು ನೆತ್ತಿರು ಮುಟ್ಟ ಹೊಡಿತಾನೆ ಮುಗಕ್ಕೂ ಸಮೇತ ಇನ್ನು ಕೋರಿ ಕೊಯ್ಯೋ ನಿಯಮ ಒಪ್ಪುನು ಅನ್ನ ಅನಿವಾರ್ಯ ಕಾರಣ ನೋಡ್ದಾದ್ರೆ ಐನೆಲ್ಲ ಜಾಕಲಿ ಮನ್ಪುವೇರಿ ಅಂಡ್ ಐಕ್ ರಕ್ತದ ಬಿಂದು ಮುಟ್ಟಂದೆ ತುಳುನಾಡದ ವಾ ದೈವದ ಮುಗುಲ್ನ ಮುಟ್ಟೇರಾಬುಜಿ ಆಚಾರ್ಯನ ಆಯುಧನ ಮುಟ್ಟೇರಾಬುಜಿ ಅನ್ನ ನಿಖಲ್ನ ಈ ಕರ್ಮಾಂಗ ಇತ್ತನೇ ಅದು ಸಂತೋಷ ವಿಶ್ವಕರ್ಮ ನೆನವರಿಗೆ ಮಂತದ್ದು ಸಂತೋಷದ ಆಯುಧ ಹಾಕ್ಲಿಕ್ಕೆ ಆ they ಬುಡ್ದು ಕೊರಡು ದೈವ ಆಯ್ತು ಆಯ್ತು ಹಾಂ ಪಾಡಿ ಇತ್ತ ಪಾಟಿ ಕಾಕಲಿಗೆ ಪೂ ಕೊರಲಿನಾ ಒಂದು ಎರಡು ಎರಡು ಸಲ ಪೂ ಪತ್ತಲಿ ದೈವಾರಾದಂಥ ನಿಯಮಡು ವಿಶ್ವಕರ್ಮಗೆ ಅತ್ಯಂತ ಮಹತ್ವ ಉಂಡು ಪನ್ಪುನೇನು ನಮ್ಮ ತೀರ್ಥ ಆಯ್ಕೊಂಜಿ ರೂಪ ಸಿಕ್ತದು ಕೊನದು ಬತ್ತು ಕೊರ್ನೇನು ನಮ್ಮ ಇನಿ ಆಯುಧ ಅಪ್ಪ ಇನಿಕಾನಗಾವು ಕಟ್ಟಡ ಇನಿ ತೋರುದು ದಾನೆ ಆತನ ಭೂಗರ್ಭ ಸೇರಿದಾತನು ಆಯುಧಲು ಮನ್ನಾ ಪಾಲಾದ ಭೂತ ಇನಿ ಅವಳು ಆ ದಾಲ ಇಜ್ಜಂದ ಇನಿ ದೈವಲು ಭೂಮಿ ಬುರ್ದು ಗಾಲಿ ನೆಲುವಂತ ಅಪ್ಪ ಇಂಚದಾನೆ ತುಂಬು ದಿನೋಲ ಈ ಕುಟುಂಬ ಕನ್ನಡ ಯಮಾವರಿ ದಿವು ಅಂತನು ವಾಪರ್ತುಗೆ ಈ ಪೊರ್ಲುನ್ ತೂಪ ಎಂಕುಲು ಎಂಚ ನೀನು ಒಂಜಿ ದಿನ ಎಂಕುಲು ಒಂಜಿ ನೀನು ಕಟ್ಟದೆ ಆ ಪಾಪನೊಂಜಿನ ಮಂಜಬೋಗನು ಬಳಸದಂತನು ಪಾಪನೇನು ಅಕ್ಲ ಕನ್ನಡಿ ಯಮದುಕ್ಕುಲಿತ್ತ ಅಪ್ಪ ಯಮದುಕ್ಕೋ ನನ್ನ ಮೂರ್ತ ಬರಂದೆ ತೀರ್ಥೊಡ್ಡಂದು ಬನ್ಲಿಕ್ಕೆ ಇನಿಕಾನಗೈಕ ಕಾಲ ಕೂಡ್ದು ಬತ್ತನು ಆ ಪ್ರಕಾರ ಎಂಚ ಆಪುಂಡು ಪಂಡ ಇನಿ ಆವಡೊಂದು ಕೇಂಡ ಸರಿಯಾಯಿನ ರೀತಿ ವ್ಯವಸ್ಥಿತವಾದ ಮನ್ನೇ ಪೊಸತ್ತಾದ ಆಯುಧಲು ಪೊಸತ್ತಾದ ಕಾಪುನ ಆದಿಕ್ಕಿಲು ಪೊಸತ್ತಾದ ಏಲ್ಯುಡು ಸಮಯ ಇನಿ ಐಕ್ ಕೂಡ್ದು ಬತ್ತೇನು. ಆ ಪ್ರಕಾರ ಇನಿ ಇಂಚೆಂಚ ಮುದ್ದಕಲರಿಗೆ ಆಪುನಂಚಿನ ಆಯುಧಲು ಎಂಚಿನ ಆತನ ಅಜ್ಜಗ ಬೋಡಾಪುನಂಚಿನ ಸುತ್ತ ಆಯುಧಲು ಎಂಚಿನ ನನ್ನ ಎಂಚ ಬೋಡೊಂದು ಯಜಮಾನಿನ ಪ್ರೇರಣದ ಲೆಕ್ಕ ವಿಶ್ವಕರ್ಮನ ಸಂಕಲ್ಪದ ವಿಶ್ವಕರ್ಮನೆ ಇನಿ ಹಲವುದ ಆಯುಧನು ಇನಿ ವಿಶ್ವಕರ್ಮವಂತ ಕೊರ್ತನಂಚಿನ ಆಯುಧ ನನ್ನ ದುಂಬದ ದಿನಕ್ಕೂ ನನ್ನ ಮುದ್ದ ಕಲಲರಿನಿ ಈ ಮನ್ನಡ ನನ್ನ ಆಯುಧ ಪತ್ತದ ನನ್ನ ಕೊರ್ನಂಚಿನ ಅಪ್ಪ ನನ್ನ ಗಾಲಿಗೆ ರಾವಂದೆ ಮಣ್ಣಿಗೆ ತಾರಂದೆ ಮುರ್ಗದಿಚ್ಚ ಆವಂದೆ ಪಂಡು ನಾವು ಪಂಡು ನನಗೆ ದೊಂಡಿಡಾವಡು ನನ್ನ ಸತ್ಯನಗತ್ತ ಬತ್ತನಿಗೆ ಈ ಮನ್ನಡಿ ನನ್ನ ಆಯುಧ ತೋಜೇನಲ್ಪ ಇನಿ ನಿಂಚಿನ ಪದ್ನಾಜಿ ಕಲೆ ದೇವಾದಿನಲಾದ ಆ ಆಯುಧ ನನ್ನ ಇನ್ನು ಮುದ್ದ ಕಲಲಿರಿ ನಿಂಕ್ಲಿನಿ ಪ್ರತ್ಯಕ್ಷ ತೂಪಂದಿತ್ತಿನ ಆಯುಧೋಡು ತೂಪುನ್ನಮೈ ಅಪ್ಪ ಇನಿ ಆಯುಧೋಡು ನನ್ನ ಕೊರ್ನಂಚಿನ ಅಪ್ಪ ನನ್ನ ತಾಳನ್ ತೊಂದರೆ ಒಂದೇ ಐಟದಾಲ ವ್ಯತ್ಯಾಸ ಇನ್ನು ಮನ್ನಿತೊಂದು ಬರ್ತದೆ. ಈ ಕುಟುಂಬಂಲ ಈ ಗ್ರಾಮಂಲ ಜನಕ್ಕಲಿಲ್ಲ ಬುಲಸಲಿಲ್ಲ ಕಂಜಿಗೈಕನ್ಲ ಸಮಸ್ತ ಪ್ರಕೃತಿಲ್ಲ ಕಾತುಂತುನಿಗೆ ದೈವಾದಿನ ಅಂಚನಕ್ಲ ಮಂತ್ರನಂಚಿನ ಆ ಕುಟುಂಬಗಳ ದೈವಾದಿನ ಇನಿ ಎಟ್ಟೆ ರೀತಿದ ಪಾಲ್ತೊಂದು ಬತ್ತನಿಗೆ ಬನ್ಪನಂಚಿನ ನಮ್ಮ ಪ್ರಾರ್ಥನೆ ದಕ್ಕೊಚ್ಚೇನೆ ಒಂದು ನಿಮಿಷ ಸಂತೋಷ ಐನು ನಿಕ್ಲೇನೆ ನಿಕ್ಲನ ಕಾಣಿಕೆನೆ ಐನೊಂದು ಜೊತೊಂಡ್ಲಿ ಜೊತೊಂದು ನಿಕ್ಲೆ ಮತ್ತೆ ಸಂತೃಪ್ತಿ ಎತ್ತ ಸಂತೋಷ ಸಂತೋಷರು ಆಯ್ದನು ಮೃದುವರು ಬರುತ್ತ ಸಂತೋಷರು ಆಯ್ದನು ಐತೆ ದೈವಾದಿನ ಪದ್ನಾಜಿ ಕತೆ ಪತಿವಾಸ ಆದಿದೆ ಎಲ್ಲ ಕೊಲ್ಲು ನಿಕ್ಲನ ಮನಸ್ಸು ವಾನಮ್ನದ ಬೇನೆ ಬೇಜಾರದ ಅಲಜ್ಜತ್ತ ನಿಕ್ಲ ಪನ್ನಿನ ಪನ್ನ ಬಾಪ್ತುನೆ ಕೊಡ್ತಿರತ್ತ ಸಂತೋಷರು ಬುರ್ದು ಕೊರ್ಲಿ ಚೀರಡ್ತಾಯನ ಮನಸ್ಸನ್ನು ಅಂದು ಮಂತೊಂದು ಪತಕಾಲ ಸೂರ್ಯ ಚಂದ್ರ ಕಾಲಾದಿ ಮುಟ್ಟ ಈ ಮನ್ನಡು ದೈವಾದಿನ ಆಯುಧ ಪತ್ತನ ಕೊರನ ಅಪ್ಪನೆ ಗೆಲ್ತದ ಬತ್ತಲಿಗೆ ಅಣ್ಣ ಭಾವನೆ ಎಡ್ಡೆ ರೀತಿ ಹಾಕ್ಲಿ ಮುಟ್ಟಾದ ಕೊರ್ಲಿ ಈತ ಪೂದಕ್ಕೆ ಕೊಚ್ಚಿ ಹಾಂ ಐದು ಪೂ ಪಾಡ್ಲಿ ಮಾತೆಲ್ಲ ಆತತ್ತೆ ಪೂ ಪಾಡ್ಲಿ ನಿಕ್ಲ ಕೈಟಿತ್ನ ಪೂ ಪಾಡ್ಲಿ ನಿಕ್ಲ ಎಲ್ಲ ಪಾಡೊಚ್ಚಿ ಹಾಂ ನಿಕ್ಲ ಪಾಡೊಚ್ಚಿ ಹಾಂ ಅಕ್ಲ ಕೈ ದೆತ್ತೊನ್ಲಿ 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 ಜಾರವನ್ನು ನೋಡ್ಚಿ ಹಾಂ ಬಿಡೊಚ್ಚಿ ಕೈ ಬಿಡೊಚ್ಚಿ ಕೈ ಬಿಡೊಚ್ಚಿ ಕೈ ಬಿಡೊಚ್ಚಿ ಕೈ ಬಿಡೊಚ್ಚಿ ಹಾಂ ನಿಕ್ಲ ಕೈ ಕೊರಲಿ ಹಾಂ ಇತ್ತ ನಿಕ್ಲಗೆ ಈ ಒಂದು ಕಾರ್ಯಕ್ರಮ ವಾಕಾಲುಡು ಇಂಚಿನ ಆತನ ಗೊತ್ತುಜ್ಜಿ ಇನಿಕಾನಗ ಈ ಗ್ರಾಮ ಈ ಗುತ್ತು ಮಾತ ಸಾಕ್ಷಿ ಆತನ ಸಂತೋಷ ವಿಶ್ವಕರ್ಮ ಕೊರನೇನು ಆ ದೈವಾದಿನ ದೆತ್ತ ನೋಡು ಬಂಡದ ಅರ್ಜುನಲ ಬುರ್ಲಕ್ಕೆ ನಿಕ್ ಪೂದಕ್ಕೆ ಸ್ವಾಮಿ ಎಡ್ಡೆ ರೀತಿ ಪಾಲ್ತೊಂದು ಬಲೆ ದೈವನೇ ಅವೇ ನನ್ನ ನಿಕ್ಲ ಕೈಟುಂಡು ನೀನು ಇರಟ ಇರ ಸಮೇತ ನೇನ ಮಿಕ್ತದ ಇದು ಬಿಡ್ಲೆ ಇದು ಬಿಡ್ಲೆ ನೆಲ ಮುಟ್ಟ ಅಂದೆ ನನ್ನ ನೆಲ ಮುಟ್ಟ ನನ್ನ ಎಲ್ಲ ಇಕ್ಕ ಇನ್ನು ಬಾಕಿದ ಕರ್ಮ ನನ್ನ ನಿಕ್ಲಗೈಟು ನಿಕ್ಲಗೈಟು ಬರ್ತದೆ ಐದು ತುಂಬಿ ಸಂತೋಷ ತುಂಡು ಅಂಚನೆ ಪಡ ಅವೇ ಅವು ಅಂಚನೆ ಅಂಚ ಎಲ್ಲ ಅವು ಬಾಲಾಲ ಹಿಡಿತು ಎಲ್ಲ ಅವು ಉದ್ದೀಪನಾದ ಲಕ್ಕನಂಚ ವಿಚಾರ. ನಿಕ್ಲ ಪಂಡ ನೇನೊತ್ತಿಗೆ ಒಂಜಿ ಕೊರಗ ಕೊರಗಜ್ಜನ ನಿಕ್ಲ ಆರಾಧನೆ ಅಂತ ಒಂದು ಬರ್ಪಣೆ ಅನ್ಪಾರ ಅಂಚನ ಅಜ್ಜನಿ ನೆನತನ ಕಾರ್ಯ ಕಂಜಿ ಕೈ ಕಂಜಿ ಬುಲೆ ಸಲೆ ಕುಟುಂಬ ಸಲೆಕ್ ವಾನಮನದೊಂಜಿ ವ್ಯತ್ಯಾಸ ಬುಡುಪತ್ತು ಕೂರ್ದು ಇನಿ ಆ ಒಂಜಿ ಕುಟುಂಬದ ಸಂಸಾರ ಬಂಜಿದ ಗುಜ್ಜಾರನಿಗೆ ನಾಲ್ ರಾಜ್ಯ ಜಪ್ಪ ರಾಜ್ಯ ಜತ್ತ ಪಂಡನ ಪತ್ತದು ಅಕ್ಲಿ ನನ್ನ ವಾತಾರದೊಂಜಿ ಕೊರತೆ ಬರಂದೆ ಇಲ್ಲ ಅಕ್ಷಯ ಪಾತ್ರ ನೆಲ ಆದ ನಾನು ಇಡೀ ಕುಟುಂಬನ ಬೆಲಗದುಂತನ ಕೀರ್ತಿಲ ಅಕ್ಲಿ ಇಂಚಿನ ಇನಿ ಅಂಜಿ ಕೊರೋನಾ ಅಂಚಿನ ಇನಿ ಸತಕಾಲ ಸೂರ್ಯಚಂದ್ರ ಕಾಲ ಮುಟ್ಟಲ್ಲ ಐನು ಕೀರ್ತಿಡ ಆ ಸತ್ಯನ ಬೆಲಗಾದ ಕೊರಲಿ ಬಂದ್ರೇನು ಆ ಕಲ್ಲು ಪತ್ತ ದೇತೊಂಡಿ ದೇತೊಂಡ್ಲಿ ಆ ಒಂಜಿ ಅಜ್ಜ ನಿಕ್ಲ ನಿಕ್ಲೇನು ಪೂಟ ಪತ್ತಲೆ ನಿಕ್ಲ ಪೂ ಪಾಡ್ಲೆ ಪೂ ಕೊಡ್ತಂದ ಹೇಗೆ ಇತ್ತ ಇನಿ ಅವು ಕಲ್ಲಾದ ಕುಲ್ಲುದುನು ಎಲ್ಲವನು నాకు ಅಜ್ಜಾದ ಕುಲ್ಲುನು ಯಾನ್ ಮನ್ಪು ನೀನು ಈ ಸಂತೋಷದ ಮಂತು ಕೊರ್ಮಲ್ಲಿ ಅರೆ ಒಂಜಿ ಕುರ್ಸು ಕೊರ್ಲಿ. ನಮ್ಮ ಹಿರಿಯಾಕ್ಲೆ ಕಾಲೋಡ್ಲ ವಾಸ್ತು ಇಂಜಿನ ಹೊಣ್ಣು ನಮ್ಮ ಪಗ್ಗು ಪದ್ದಿನ ಕೈಬಿತ್ತು ದಿನಗಳ ಭೂಮಿ ಕೈದಿದ್ದು ನಮ್ಮ ಅಂತ ವರ್ಷೋಡೊಂದಿಗಿನ ನಮ್ಮ ಕೆಟ್ಟ ಸುಧನ್ಲ ಭೂಮಿಗೆ ಎನ್ನ ಇಪ್ಪು ನಮ್ಮ ಈ ಮನ್ನಡೆ ಅನೇಕ ಜೀವ ಜಂತುಗಳು ಬದುಕದಿತ್ತ ಅವ ಇನ್ನು ಇಂಕ್ಲು ಆ ಬದುಕಿನಾಗ ನಮ್ಮ ಭೂಮಿ ತಾಯಿಡ ಕೇಂದ್ರಂತೊಂಡ ಅವ ನಿಟ್ಟಿತ್ತನಂಚಿನ ಇಂಚಿನ ಕಿರಿಮಿ ಕೀಟ ಪಕ್ಕಿ ಪರಣೆ ಇಂಚಿನ ಸರೀಸೃಪ ಪುಳಿತನ ತೆಲದುಂತೊನ್ಲಿ ಗರ್ಭುಡಿತನ ಪಿದೈ ಬರಡು ಕೆತ್ತಿಡಿತನ ಒಡೆತು ಬರಡು ಕಿನ್ನಿತ್ತನ ಮಲ್ಲ ಆಡು ಇರುವ ದಿನ ಬುರ್ದಿಂಗ್ಲು ಮುಟ್ಟೋನ್ ಬಾವಣ್ಣದು ಭೂಮಿ ಒಂಜಿ ಕೇಂದ್ರೊಂಡ ಆ ಪ್ರಕಾರ ಇಂಗ್ಲೇ ಭೂಮಿ ಈತಾಗೆಲ್ಲ ಭೂಮಿನ ಭೂಮಿ ಬುರ್ದುಗೊರಿಯರು ಆ ಬುರ್ದುಗೊರ್ನ ಭೂಮಿಡು ಇನಿ ಪಾಡ್ನೆಟ್ ಮಂತ್ನೆಟ್ ಕಾಲ ವ್ಯತ್ಯಾಸ ಆಯ್ತು ಆ ಭೂಮಿ ತಾಯಿ ಕ್ಷಮೆವನ್ನು ಪಾಡು ಪುನವೇ ಒಂದು ಪಾಡ್ನ ದಿನ ಪಿಕ್ಕಾಸುಡು ಆತನ ದಿನದಾಲ ವ್ಯತ್ಯಾಸ ಇಂಚಿನ ಇತ್ತಲ್ಲ ಭೂಮಿಯಪ್ಪೆ ಎಂಗ್ಲಿಗೆ ತಲದೊಂತು ಸಂತೋಷ ಕಟ್ನಂತಿನ ಅದಕ್ಕಿಡಿ ಈ ಗಡಿಮುಗಿರಲ್ಲ ಕೊರಗಜ್ಜೆಲ್ಲ ಪದ್ನಾದಿಕಲ ಪ್ರತಿವಾಸಾದ ಈ ಭೂಮಿನ ಕಾತೋನಾಡು ಈ ಭೂಮಿಡಿತ್ತನಂಚಿನ ದೋಷಪ್ಪು ವ್ಯತ್ಯಾಸಪ್ಪು ದಾದಾನಲ ಕ್ಷಮಟ್ಟಿಂಗ್ಲ ತತ್ತದ ಬೋಂಡ ಈ ಭೂಮಿ ಮನ್ನಿಪೋಡು ಪನ್ಪುಣವಿ ವಾಸ್ತು ಇಲ್ಲ ಮೆಗಿಪಾಲನೊಲ್ಲ ದಾಲ ಭೇದಜ್ಜಂದ ಒಗ್ಗಟ್ಟು ನಮ್ಮ ಇನ್ನು ಭೂಮಿಡುಲ್ಲ ಈ ಭೂಮಿಯಪ್ಪೇನ ಪ್ರಾರ್ಥನೆ ಈ ಭೂಮಿಯಪ್ಪೇನ ಪ್ರಾರ್ಥನೆ ಅಂದ ಕರ್ಲ ಕೊಡಿಟ್ಟಿತ್ತನಂಚಿನ ಬೇನೆಲ್ಲ ದಿತ್ತು ಕಳದು ವಾನಮನೆ ತೊಂಜಿ ನಿಕ್ಲನೆಲ್ಲ ಐತ ಲೋಪ ತೋಷ ಅಡೆ ತಡೆ ದಿತ್ತುಂತು ನೋಡು ದಲ್ ತೊಂದರೆ ಜತ್ತ ಸಂತೋಷರು ಏಕರಾಶಿ ಉಂಟುದು ಆಪನ ಬೇಲಿನ ಮಂತುಂದು ತೋರ್ಬಾರ್ದು ತುಂಬದ ದಿನ ದೇಪಂಡ ಭೂ ನಮ್ಮ ಇನಿ ಈ ಈ ಮನ್ನಡ ನನ್ನ ಅಂಚಿನ ಗ್ರಾಮಡಾಡು ಕುಟುಂಬಡಾಡು ವಾನಮನೆಟ್ಲ ಒಂಜಿ ಒಂಜಿಲ್ಲಾಲ ರಡ್ಡು ದಿಕ್ಕೆಲ ಇರಲ ಬಲ್ಲಿ ಒಂಜಿ ಕರ್ಲ ತುಂದಾಯಿನಟ್ಟು ರಡ್ಡು ಭೇದಲ ಬರಿಯಿರಬಲ್ಲಿ ವ್ಯತ್ಯಾಸಲ ಬರಿಯಿರಬಲ್ಲಿ ಇನಿ ಬೋಡ್ ಬೋಡಾಪನಂಚಿನ ಪ್ರಕೃತಿನ ಸೃಷ್ಟಿ ಮಂತದ ನಕ್ಲಿ ಈ ಮುಗೇರ ಜನಾಂಗ ಅಕಲ್ನ ಆರಾಧನೆದ ಶಕ್ತಿನಿ ಈ ಭೂಮಿಡು ನನ್ನೂರ ಪದ್ನಾದಿಕಲ ಪ್ರತಿವಾದ ಈ ಗ್ರಾಮನ್ಲ ಈ ಪರಿಸರವನ್ಲ ಈ ಕುಟುಂಬಲೆಲ್ಲ ಎಂಕ್ಲೇನು ಮಂತನಾಗ್ಲಿಲ್ಲ ಮನ್ಪಾಯಿನಾಗ್ಲಿಲ್ಲ ಈ ಭೂಮಿ ಭಾಗ್ಯ ಮಾತಿರಲ್ಲ ಪಾಲ್ ತುಂತಾಡು ಒಂದದು ಆ ದೈವಲಿಲ್ಲ ಆ ಸೀರಾಡ್ತಾ ಆಗಲ್ಲ ರಾಮಕುಂಜಾಗ್ಲ ಇರ್ತೀವಿ ಈ ಭೂಮಿಗೆ ಅಡ್ಡ ಬರಲಿ ದುಮ್ಮದ ದಿನ ಈ ಭೂಮಿ ಇಡುವಂಥದ್ದು ಪಂದು ನಾವು ಅವು ಫಲಿತುಂಟು ಐಕ್ ಮೊನ್ನೆ ಆ ಕಾರಣ ನೋಡಲ ದುಮ್ಮದ ದಿನ ಜೋಕ್ಲಟ್ಟಿಗೆ ಮನ್ಪೇರ ಬೋಡ್ತಿ ಅಂದ್ರೆ ನೀಕು ಸುತ್ತ ಮೈಪು ಇರ್ ಪೋಲೆ ಇರ್ ಪೋಲೆ ಸುತ್ತಬಲ್ಲೆ ಸುತ್ತಬಲ್ಲೆ ಹಾಂ ಬಂದ್ಬಿಟ್ಟು ದಕ್ಲೆ ಹಾಂ ಮೈಪುಡು ಮೈಪುಡು ಬುಕ್ಕ ಬೋಡ ಬರಿಯರ ಸುತ್ತಬಲ್ಲೆ ಬರಡ ಇಲ್ಲಿಂದ ದಕ್ಲಿ ಅಲ್ಪನೆ ದಕ್ಲಿ ಹಾಂ ಇಡೀ ಇಡೀ ಜಾಯಿಂಟ್ ಹೋಗ್ಲಿ ಹಾಂ ಈ ಸಂದರ್ಭ ತಿಪ್ಪಿದಾಡು ಅವ ಮಧ್ಯ ಮಧ್ಯೆ ಫೋನ್ ತೊಂದರೆ ಜಾ ಪೋಲೆ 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 ಹಾಂ ಪೋಲೆ ಪೋಲೆ ತುಂಪೋಲೆ ಪೋಲೆ ಪೋಲೆ ತುಂಪೋಲೆ ತುಂಪೋಲೆ ಹಾಂ ಹಾಂ ಅಲ್ಪ ಈಚಿಲ್ಲಿದೆ ತೊಲ್ಲೆ ಅಂಚನೆ ಒಂಜಿ ಸುತ್ತ ಸದ್ಯಕ್ಕೆ ಇನ್ನು ಅಂಚನೆ ಉಪಯೋಗ ಒಳ್ಳೆ ತಾರದೊಂದಿಲ್ಲ ಬಡ್ಲೆ ಅವ ಪಾಡು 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 ಹ್ಞೂ ಹಾಂ ಅಲ್ಪರ್ದ ಇನ್ನು ಆಚಿಲ್ಲಿದೆ ಅಲ್ಪ ತೊಂದರೆ ಪೋಲೆ ಮೈತೊಂದು ಪೋಲೆ ಸೀದಾ ಅವ అయినాక జాయింట్ పంపలు వెళ్తుంది అడే అడే అంతే అడే కడగ అడే ఇస్తాను ಸುತ್ಯಮಲ್ಲ ಈ ಕರ್ಮಾಂಗದ ಕಾರ್ಯಕ್ರಮ ಎಲ್ಲದ ಬಗ್ಗೆ ಬಾಕಿ. ಎಲ್ಲ ಪೊಂಜನಕ್ಕೆ ಮತ್ತೊಂಚೂರು ಬೇಗ ಬತ್ತು ಮಾತು ಬರ್ತದ ನಿಕ್ಲ ಆಂಜನಕ್ಕೆ ಒಂಚೂರು ಜಾಸ್ತಿ. ಪ್ರತಿಯೊಬ್ಬರು ಅರ್ಥ ಬಂತು ನೋಡು. ಇಡೀ ನಮ್ಮ ಒಂಜಿ ಪರ್ಪುನ ನೀರುಗಾವಡು ಅತ್ತನ ಶುದ್ಧ ಮುದ್ರಿಗಾವಡದಂಡ ಆಯಾಯ ಗ್ರಾಮ ದೈವದ ನೀರಾಡ್ತಾಯಿನ ಕೊಪ್ಪರಿಗಿದ್ದ ನೀರು ನಮ್ಮ ನಮ್ಮ ಮೆಯ್ಯಾರಿಗಿದ್ದ ದೈವಲಿನ ಶುದ್ಧ ಮುದ್ರಿಕೆ ಮನ್ಪೇರೆ ಆಯನ ಕೊಪ್ಪರಿಗಿದ್ದ ನೀರಿನ ತೀರ್ಥ ಬಂತು ಪನ್ಪುನ ಅಪ್ಪ ಜನಕುಲು ಕೇನುವೇರು ಒಂಜಿ ಖಾಲಿ ಆಯನ ಗುಯದ ನೀರು ಕೊಣತಿ ಬಿಟ್ಟಿಗೆ ಅವು ತೀರ್ಥ ಆಪುಣ ಪನ್ಪುನ ನಿಕ್ಲೇಟ್ ಒಂಜಿ ತೊಂದರೆ ಪಿಂಕುಲು ನೀನು ದಾಯ ಬುಡ್ಪಾದ ಪನ್ಪಗೆಂಡ ಈ ಕೊರತೆಡೆ ಇನಿ ದೈವಾರಾಧನೆ ಫಿರೋರಿಯದ ಕಾರಣ ಒಂಜಿ ಇನಿ ಇನಿ ಮಡ್ಡೆಲೆ ಅತನ ಪುಚ್ಚೆಪ್ಪನಲ್ತ ಬತ್ತದ ನಂಗೆ 3 ಸಾವಿರ ಅರಿಗಿರಿ ಪಾರದ ಅತ ನೀರು ಪಾರದ ಶುದ್ಧ ಮುದ್ರಿಕೆ ಆಪನ್ನ ಈ ವಿಚಾರಲ ಆತಿಯ ಸತ್ಯ. ಇತ್ತೆ ನಮ್ಮ ಕೊಪ್ಪರಿಗೆದ ನೀರನ್ನು ಕೊಡೋದು ಬತ್ತ 5 ನಿಂಕುಲನ ಶುದ್ಧ ಮುದ್ರಿಕೆ ಬಂತು ಬಾ. ಕರ್ಮಾಂಗನು ಮಂತದು ಮಾತಾದು ಐಕೊಂಜಿ ಬೊಲ್ದುದ ಕುಂಟುನು ಬಾರದು ನಮ್ಮ ದೀತ ಕಾರಣ ಎಂಚಿನ ಅಂದಕೇಂದ ಕೋಡೆ ಮುಟ್ಟ ಇರೆಗೆ ಆಚರಿವಂತನಂಚಿನ ಒಂಜಿ ಕರ್ಬೋದ ಆಯುಧ ಒಂದು ಇತ್ತೆ ಸಂಪೂರ್ಣ ಇರೆಗೆ ಮರಣ ಶೈ ಹಿಡ್ದು ಇತ್ತೆ ಉದ್ದೀಪನಾಪನಂಚಿನ ಶಕ್ತಿ ಇದು ಇತ್ತೆರ್ದು ಉದ್ದೀಪನಾಪನ ಆ ಶಕ್ತಿ ಮಿತ್ತು ಬರ್ತದೆ ಆ ಶಕ್ತಿ ಒಂದೇಕ ಬರ್ಪುಂಡು ಈತನೇ ಟೈಂಕುಲಾಯ್ತು ಗಡಿ ಮುಗಿರ್ಲು ಕೊರನ ಅಪ್ಪನೆಂದು ತೊಂದ ಏತೋ ಇಲ್ಲಿಗೆ ತೊಟ್ಟಿಲು ಬಾರ್ದಂಡು ಏತೋ ಇಲ್ಲು ಪೆತ್ತದಂಡು ಕಡಲ್ಗೆ ಪೋಯಿನ ಕಪ್ಪಲ್ ಬೈದಂಡು ಕಷ್ಟೋಡಿತ್ತನ ಕನ ನೀರು ಭೂಮಿಗೆ ಬರೋಡ್ದಂಡ ಗೆಲ್ತದ ಬೈದನ ಅಪ್ಪನೆ ಕೊರು ನಾವು ದಾನೆ ಐಟ್ ಕೊರು ನಾವು ಅಪ್ಪ ಐತಿತ್ತನಂಚಿನ ಕೋಡೆ ಮುಟ್ಟತ್ತನಂಚಿನ ಇಂಚಿನ ನಿಕ್ಲು ಶಕ್ತಿಲು ನೆಟ್ಟು ಕೊರ್ಲೂರು ನೆಟ್ಟು ಬತ್ತು ಉದ್ದಿ ಕುಲ್ಲೋಡು ಕೊಲ್ಲು ನೆಟ್ಟು ಇದು ಮಾಡ್ಕೊಂಡು ಪ್ರಾರ್ಥನೆ ನಿಕ್ಲ ಐತಿತ್ತನಕ್ಲೆ ನೆಟ್ಟು ಬತ್ತು ಕುಲ್ಲೋ ನೋಡು ಸುರೂಪು ಈ ಕುಂಟುನ ಪೂರ ದೆಪ್ಪಲೆ ಕುಂಟು ಒಂದು ಕ್ರಮ ಒಟ್ಟು ದೆಪ್ಪಲೆ ಇಂಚ ಗೊತ್ತನೆ ಪರ್ಕ ದೆಪ್ಪುನತ್ತೆ ಅದೇ ಈಗ ಮಡಿತೋನ್ ಬಳೆ ಇಂಚ ಖಾರ ಹಿಡ್ದು ಇಂಚ ಮಡಿತೋನ್ ಬಲೆ ಮಡಿತೋನ್ ಬಲೆ ಹಾಂ ಎತ್ತಾರತ್ತ ಒಂದು ಎಕ್ಕಡದಲ್ಲಕ್ಕೆ ಗಂಧ ಉಂಟು ಗಂಧ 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 ತೀರ್ಥ ಪೂರ ಇದು ರೆಡಿ ಅವಡು ಎಕ್ಕಡದಲ್ಲಿ ಆ ಕುಂಟುನ್ನು ಕೊಡಲಿ ಅಕ್ಕಡ ಕುಂಟುನ್ನು ಕೊಡಲಿ ತೀರ್ಥ ಮೈಪುಲೆ ತೀರ್ಥ ಮೈಪುಲೆ ಹಾಂ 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 ನೀ ಕಡೆ ಕಡೆಗೆ ಹೋಗ್ಲಿ ಕಡೆ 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 ಹಾಂ ಗಂಧವರಿಪುಲೆ ಗಂಧವರಿ నేను నేను అంಚೆ ಎಕ್ಕಡದಲ್ಲಕ್ಕೆ ಮನ್ಪಿರ ಆಪುಜಿ ಪಪ್ಪಡ್ಲಿಗೆ నేను ಒಂಜಿ ಈರೆ ಬತ್ತದು ಇಂಚ ಬತ್ತದು ಮೆಲ್ಲ ಇಂಚ ಗೊತ್ತಾನೆ ರೀ ಬತ್ತದು ಒಯ್ಪುಡ ಐಕ ಆ ಬಾಮುಗಳ ಒಂಜಿ ಭಕ್ತಿ ಉಂಡು ಗೊತ್ತಾನೆ ರೀ ಬಲತ ಕೈಟ್ ಬತ್ತದು ಹಾಂ ಹಾಂ ಬುಡ್ಲೆ ನಡೆ ಬುಡ್ಲೆ ಅವ ಕೋಡಂಬುಟ್ಟು ಎಂಕ್ಲ ಇದೇ ಆಕ್ಲ ನಂಬುದೀರು ಸಂತೋಷ ರೈಟ್ ಇತ್ತನಂಚಿನ ಶಕ್ತಿ ಬರ್ತದೆ ಎಂಕ್ಲ ನೆಟ್ಟು ಕೊಲ್ಲೊಂದು ನೆಟ್ಟು ನನ್ನ ಕೊರನ ಅಪ್ಪನ ಸಿಂಧೋಡು ಎಡ್ಡೆಡು ಬತ್ತ ಆ ಶಕ್ತಿ ಬರ್ತದೆ ನೆಟ್ಟು ಕೊಲ್ಲೋಡು ಬಂದದ್ದು ದೈವರು ಪ್ರಾರ್ಥನೆ ಮತ್ತು ಏಕ ಮನಸ್ಸು ನಂಚಿನ ಪ್ರಾರ್ಥನೆ ಅವೇ. ಅಪ್ಪ ಯಜಮಾನಿನ ಪಾತಿರ ಗುತ್ತಿನ ಬೆಲೆ ಇನಿ ದೈವಾರಾಧನದ ನಿಯಮ ಅತ್ತನ ಆ ಕುಟುಂಬದ ಅತ್ತ ನಾವು ಕಷ್ಟಕ್ಕೆ ಪೂರ್ಣ ಪಾತಿರನ್ನು ದೈವರು ದ್ರಾವಿಡ ಪರಂಪರೆ ಒಂಜಿ ದೈವಾರಾಧನೆ ಎಂಚಿನ ಒಂದು ಕೇಂದ್ರ ಅವು ಸತ್ಯಾರಾಧನೆ ಕಣ್ಣುಕು ತೋಜುನ ಆರಾಧನೆ ಪಾತಿರ್ನ ದೈವ ಮಾತಲ ಇತ್ತನೆಲ್ಲ ಅದೊಂದು ಪ್ರಕೃತಿ ಆರಾಧನೆಗೆ ಸಮವಾಗಿತ್ತು ನಂಚಿನ ಆರಾಧನೆ ಕಲಲ ಮುದ್ದೇರೆಂದು ಪನ್ಪುನಂಚಿನ ಈ ದೈವಲು ಈ ಭೂಮಿ ಡಾಕ್ಲು ದಾದ ಮಂತದೇರಿ ಕೇಂದ್ರ ಮಣ್ಣು ನುಕ್ಕೀರು ಕೃಷಿ ಮಂತೀರು ಬಿತ್ತು ಪಾಡೀರು ನೀರು ದಿತ್ತೀರಿ ಜನಕುಲು ಇನಿ ಈ ತುಳುನಾಡದ ಜನಕುಲು ಆ ಋಣನು ನೆನೆಪೋಡು ಇನಿ ಪ್ರತಿಯೊಂಜಿ ಊರಿಲ್ಲ ಒಂಜಿ ಪುಂಡಿ ಬಾಯಿಗೆ ನುಪ್ಪು ಪೋನಗ ಆ ಕಲಲ ಮುದ್ದೇರಿನ ಅತ್ತಂದ ಈ ದುಂಬುದ ಕಂಬೀರ್ಲೇನ ಮಕ್ಕಳಿನ ಮಾತ ಈ ನೆಟ್ಟು ದಯಪಂಡ ಇನಿ ನಮ್ಮ ಈ ಭೂಮಿಗೆ ಕಂಡೋಗು ಪುನಿನ ಕಟ್ಟದು ಮೋನಿಗೆ ಬಣ್ಣನು ಕರೆದು ಈ ಒಂಜಿ ಜನಾಂಗನು ಕಟ್ಟದು ಜನನ ಮರಣನು ಕಟ್ಟದು ನಂಚಿನಕ್ಲಿಗೆ ಕಲಲ ಮುದ್ದಿರುಪ್ಪು ಕಂಬೀರ್ಲುಪ್ಪು ಬೈದಿರ್ಲುಪ್ಪು ಅಪ್ಪ ಕೋಡೆಮುಟ್ಟ ದೈವಲೆಗೆ ನನ್ನ ಹಾಕ್ಲಿ ಬಂಜಿ ದೇಮಾವರಿದಿ ಒಂದು ಕನ್ನಡ ಕನ ದುಃಖದಿ ಒಂದು ಏಪನಿಕ್ಲೆ ಪೊರ್ಲು ತೂಪನೆ ಮನ್ಪು ನಂಚಿನೊಂಜಿ ಅಕ್ಲ ತೂ ಅಂತೀರಿ ಕೋಡಮುಟ್ಟಂಚಿನ ಜರಿದನಂಚಿನೊಂಜಿ ಕಟ್ಟಡತ್ತನೆ ಆ ಕಟ್ಟಡದ ತುಂಡಾದ ಕುರಿನಂಚಿನ ಕರದು ಬೋಯಿನಂಚಿನ ಆಯುಧಲಿತ್ತ 12 ವರ್ಷದ್ದು ಅನ್ನ ಆರಜ್ಜಂದೆ ಬಂಜಿಗಿಜ್ಜಂದೆ ಒಂಜಿ ಪ ತಿರ್ಗೊಂದಿತ್ತನಂಚಿನ ಶಕ್ತಿಲು ಇನಿಕಾನಗ ಪೊರ್ತುನು ಕೂಡ್ದು ಬತ್ತನು ಅಪ್ಪ ಮೂಲಿತ್ತನಂಚಿನ ಸೇರಿದನಂಚಿನ ಜನಕುಲ್ಲ ಮಂತ್ರನಂಚಿನ ಯಜಮಾನ ಪ್ರೀತಿಲ ಕೋಡಮುಟ್ಟ ಇಟ್ಟಿತ್ತನು ಈ ಕ್ಷಣಟು ಕಲಲ ಮುದ್ದಿರು ಈ ಆಯುಧ ದಿರ್ತೀರಿ ಮನಸ್ಸು ನಿನ್ನೆ ನೋಡು ಐಕ್ಲಾಟ ಕೊಡು ನೆಕ್ಲಾಟ್ ಕೊಡು ಐಕ್ಲಾಟ ನೆಕ್ಲಾಟು ಗೊತ್ತಾನೇರಿ ಸಂತೋಷುಡು ಸಂತೋಷುಡು ಐಟಿತ್ತನಾಕ್ಲು ಮಾತ ನೆಟ್ಟು ಫುಲ್ಲಲ್ಲಿ ನೆಟ್ಟಿತ್ತನಾಕ್ಲು ಮಾತ ಉಲೈ ಸೇರುಳ್ಳಿ ಗೊತ್ತಾನೇರಿ ಐಕೋಡ್ಲಿ ಹಾಂ ಕಟ್ ಐಕೋಡ್ಲಿ ಹಾಂ ನೆಕ್ಕೋಡ್ಲಿ ಕೂಡ ನೆಕ್ಕೋಡ್ಲಿ ಐಕೋಡ್ಲಿ 3 ಸರ್ತಿ ನೆಕ್ಕೋಡ್ಲಿ ಐಕೋಡ್ಲಿ ಹ್ಞೂ 3 ಸರ್ತಿ ಅಂದ ಪರ ಆಯುಧುಡಿತ್ತನಂಚಿನ ದೈವಲು ಹೊಸ ಆಯುಧುಡು ಕುಳ್ಳುದಾಂಡು ಈ ಕ್ಷಣಕ್ಕೆ ಆ ಕರ್ಮಾಂಗು ಮಾತ ಸಾಕ್ಷಿ ಆಯ್ನಂಚಿನ ನಿಕ್ಲಿಗ್ಲ ಈ ಗುತ್ತು ಬರಕೆಲ್ಲ ಸುತ್ತಮುತ್ತನ ಮಾತಿರಿಗ್ಲ ಈ ಕುಟುಂಬದ ಪರವಾಗಿ ನಿಕ್ಲಿ ಮಾತಿರಲ್ಲ ಸ್ವಾಗತ ಪಂಚನಿ ದೈವಲ ನಿಕ್ಲಿ ಮಾತ ಭತ್ತದ ಸಹಕಾರ ಕೈಯುಡ್ ನಕ್ಲಿಗೆ ವಾ ದುಂಬದ ಪುರ್ತುಡ್ಲ ಸ್ವಾಮಿ ನನ್ನ ಗಡಿಮುಗಿರಿಯರ ನೆಂತನಲ್ಪ ನಿಕ್ಲಾಕ್ ಬೆಲ್ಸ ಗಿಂದದ ಬತ್ತರಾಡು ಬಂದು ಕೈ ಮುಗಿಲಿ ಪೂರ ಎಕ್ ಪಾಡ್ಲಿ ನಿಕ್ ಪೊಸತ್ಲಿಗೆ ಮಾತ್ರ ಪಾಡ್ಲಿ ನಿಕ್ಲು ಪೂರ್ತಿ ಪೊಸತ್ತಿಗೆ ಪಾಡಿರ ಅವ ಪೂರ ಕೊಣತದ ಪೊಸತ್ತದ ಅಡೇಗೆ ಪಾಡ್ಲಿ ಅವ ಈ ರೈಟ್ ಕುಲ್ಲೆ ಈ ಕುಲ್ಲು ಇಂಚು ಮೋನೆ ಮಾಡ್ತೀವಿ ಈ ಕೈಟು ಪತ್ತೊಂದು ಈ ಕೈಟು ಕತ್ತಿಟ್ಟು ಪತ್ತೆ ಇರುತ್ತೆ ಹಾಂ ಇದು ಬುಕ್ಕ ಬುಕ್ಕೊಂಡತ್ತೆ ಕೋಡ ಮುಟ್ಟ ಇಂಟಲ್ನ ಹಿರಿಯಾಕಲ್ ನೀನು ಮಂತೀರಿ ಇನಿ ಏನು ಹೊಸ ಐದು ಕುಲ್ಲದಾತನು ನಿನ್ನಾನು ಎಡ್ಡೆ ರೀತಿ ನಿಂಕ್ಲು ಪಂಚಭೂತವು ಲೀನ ಮನ್ಪೋ ವಾ ಕಾಲೋಗಲ ಈ ಆಯ್ದುಡು ಕೊರನ ಅಪ್ಪನೇ ಸುಳ್ಳಾತಜಿ ನನ್ನ ದುಂಬಗ್ಲು ಎಡ್ಡೆ ರೀತಿ ಆಡ್ಬಂದದ್ದು 3 ಸರ್ತಿ ಗೆರೆ ಮಾಡ್ಕೊಂಡು ಹಾಂ ಈರಿನ ಭಾವನೆ ಬರಲಿ ನಿಕ್ಲೇನು ಪೊರ್ಲೋಡು ಪಂಚಭೂತಗಳು ಲೀನ ಮನ್ಪು 3 ಸರ್ತಿ ಗೆರೆ ಮಾಡಿನ ಹಾಂ ಕಲ್ಲು ತಿರುಪುಲೆ ಪೂರಿ ಆಯುಧ ಬತ್ತಲೆ ಆಯುಧ ಬತ್ತಲೆ ಮನಿ ಪೂಜೆಲಿ ಎದುರುದು ಪೊಗ್ಲಿಲ್ಲ ಪೊಲೆ ಬಳತ ಕಾರ್ಬೋದು ಉಲೈ ಪೊಗ್ಲಿ ಮನಿ ಬಡ್ಲಿ ಮನಿ ಹೊತ್ತು ಪೂಜೆ ಪೊಲಿ ಧೂಪ ಜೋಡತ ಆ ಗಂಧದ ಹಿರೇ ಉಲ ಉಂಟು ಆ ಗಂಧದ ಹಿರೇ ಈ ವಿಚಾರಕ್ಕೂ ಸಾಕ್ಷಿಯಾಯಿನಂಚಿನ ಗ್ರಾಮ ಗುತ್ತುಲು ಸಂಬಂಧಪಟ್ಟನಂಚಿನ ಮನೆತನಲು ಈ ಗ್ರಾಮದ ಮಾತ ಕೊರ್ನಂಚಿನ ದಾನಿಲು ಕೊರ್ಲಾವಡ ಮಾತಿರಲ್ಲ ಈ ಬುರ್ತುಡು ಆ ಕುಟುಂಬದ ಬದಲೆಂಕುಲು ಆತ್ಮೀಯವಾದ ನಿಕ್ಲೇನು ಈ ಬರುವಂತೊಂಡ ನಿಕ್ಲೆ ನೆನಮಾರಿಗೆ ಮಂತುಂಡ ದೈವಾದಿನಲ್ಲ ಕಲಟ್ಟೆಂಜಿನ ಕೇಂದ್ರ ಕೇಂದ್ರ ಏರು ದುಂಬು ಏರು ಗುತ್ತು ನಾಲ್ಕೈಕ ಬೂರ ನಡಪಾಡು ದುಂಬದಾಯಕ ದುಂಬು ಬುಕ್ಕ ಏರೇರು ಕೈ ಸೇರೊಂದು ಕಲ ದೈವಾರಾಧನೆ ಕೇಂದ್ರ ಆ ದೈವಾರಾಧನೆ ಕೇಳ ನೆನೆ ನೆನ್ನ ಕಲಟ್ಟಿನ ಮಾತ ಸೇರಿದು ನೆರೆತ್ತಾರೆ ನಿಕ್ಲೆ ನಿಕ್ಲೆ ಲೆತ್ತಗೆ ಎಂಜೇರನ ಜಾಗೆ ಕುಂದು ಬತ್ರು ಪನ್ಪುಣಕ್ಲ ಭಯ ಅಪ್ಪ ನಿಕ್ಲ ಭಯನ ದೆತ್ತ ಕಲೆದ ನನ್ನ ನಿಕ್ಲೆ ನೀ ದೈವಾರಾಧನ ಕಲಟ ಕುಟುಂಬದ ಪರವಾದಿಂಕುಲು ದೈವದ ಬಲವ ಲೆತ್ತಕೇಂಡುಂಡ ಇನಿ ಭೂಗರ್ಭ ಸೇರಿದ ನಂಚಿನೊಂಜ ಆ ಒಂಜಿ ಕಲೆ ಒಂಜಿನಿ ಆ ಒಂಜಿ ಶಕ್ತಿ ಇನಿಕಾನಗ ಮಣ್ಣಿಗೆ ಕರೆದು ಭೂಮಿಗೆ ತಾರಂಡೆ ಎಂಚ ಎಂಕುಲು ಕೊರ್ಪುಣಿನ ಕನ ಎನುಮ ಅವ್ರು ಆ ಕುಟುಂಬ ಇನಿಕಾನಗ ಸೀರಾಡ್ತಾ ಇಲ್ಲ ಐಕೆ ಒಂದು ಮನಸ್ಸು ನಂದು ಮಂತೊಂದು ಈ ಭಾರತ ರಾಮಗುಂಜೇಶ್ವರ ದೇವರ ಮನಸ್ಸು ಮಂತೊಂದು ಈ ಗ್ರಾಮದ ಮನಸ್ಸು ನಂದು ಮಂತೊಂದು ಐಕ ಮೂರ್ತ ಬತ್ತನ ಐಕ ಬೋಡ್ ಬೋಡಾಪನ ರೀತಿ ನಡತ ಬತ್ತಿನ ಕೋಡೆ ಇನಿಕಾನಗ ಐಕ ಬೋಡಾಪನಂಚಿನ ದೈವಾರಾಧನದ ದ್ರಾವಿಡ ಪರಂಪರೆದ ನಿಧಿ ವಿಧಾನದ ಲೆಕ್ಕ ಬೋಡ್ ಬೋಡಾಪನಂಚಿನ ನಿಯಮಾವಳಿನ ಮಾತ ಮಂತೊಂದು ಇನಿ ನಿಕ್ಲಿನ ಮಾತ ನೆರೆದುಂತದ ಆತಾರೆ ಇನಿ ಮಂತದಂಚಿನ ರೀತಿ ನೀತಿನ ಸಾವಿರ ತಪ್ಪು ಪೆರಾವು ಬತ್ತನಂಚಿನ ಅತಿಥಿ ಎದುಕೊನ್ನಿಟ್ಟು ವ್ಯತ್ಯಾಸ ಆದ ಪೆರೆಯಾವು ಆತನ ಪಾಡಿ ಪನಿಯಾರಡು ಮಂತನ ಕರ್ಮಾಂಗುಲು ಸಾವಿರ ತಪ್ಪಾದಿರ್ತಾವು ಎಂಚಿನ ಇತ್ತಲ್ಲ ಒಂಜಿ ಗುಡ್ಡೆ ಮುಗಿರಿ ಆತನ ಕೊರಗ ಬಂದು ಕೊರಗಜ್ಜಲಾಗಿ ಮನ್ನಿ ತಂದು ಸ್ವಾಮಿ ದೈವದ ನನ್ನ ಕನ ನೀರು ಭೂಮಿಗೆ ಭೂರಿಯನ್ನು ನಡತುಂತುನ್ಲಿ ಈ ಗ್ರಾಮನು ಬೆಳಗಲಿ ಈ ಕುಟುಂಬನು ಬೆಳಗಲಿ ಸೇರಿನಲ್ಲಿ ಸತ್ತು ಸಂತೋಷ ಸ್ವೀಕಾರ ಮಂತು ದೈವಾದಿನ ನೀರಿಗೆ ಕೊಡಲಿ ಆ ಪುತ್ರನ ಮಂತ್ರ ಮಂತ್ರ ಮಾತೆಗಳ ಸುಖ ಗ್ರಾಮ ಸರ್ವೇಟ್ಲ ಕೊಡಿಂಜಿ ಸಂಸಾರ ಮಾಂತೆಲ್ಲ ಸುತ್ತೇರ್ವೆ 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 ಆರಾಧನೆ ಮನ್ಪುನ ರೀತಿ ಪೊರ್ಲು ತೋಜುನು ಕಣ್ಣಿಗೆ ತೋಜುನು ಬಂಡದು ಬೇತ ಬೇತ ನಮ್ಮನೆದ ಇಜ್ಜಾಂದನ ಮಾತ ಬತ್ತರಾಗಿ ಬೆತ್ತರ ಮಾತ ಕಟ್ಟೊಡ್ಚಿ ಎಂಚಿನ ಕೊರ್ಪರ ನಿತ್ತನಲ್ಲ ಒಂಜಿ ಕೋರಿ ಒಂದು ಸೇರಿರ್ತಾವ ನೀನು ಪುರ ಅಗೇಲು ಕೊರ್ದು ತಡಪೇದ ಅಗೇಲು ಕೊರ್ದು ಮೂದಾಗೆಲ್ಲ ಹತ್ರ ಸಾರಾಗೇಲು ಮಂತೋರ್ಲಿ ಆ ಅಗೇಲು ಮನ್ಪುನ ರೀತಿ ಅಂಚನೆ ಮಂತೋರ್ಲಿ ನನ್ನ ಸ್ವಾಮಿ ಅಜ್ಜ ಅಂದ್ರೆ ಅಲ್ಪ ಎಂಕ್ಲೆ ಕನಟ್ಟ ದೂತ ಲಕ್ಷಣಡ ಸೊಪ್ಪನೆಡ ಎಂಚ ನಡಪೋಡು ತತ್ತು ಪೋಯಿನಟ್ಟು ಹೆಡ್ಡೆ ಸಾಧಿ ತೋಜದು ಪಾಲ್ತೊಂದು ಬತ್ತೆಗೆ ಅಜ್ಜಿ ಬನ್ಪುನಂಚಿನ ಕೀರ್ತಿನ ಮೆನುಪಾದ ಸ್ವಾಮಿ. ಎಂಕುಲಿನಿ ರಾಮಕುಂಜೇಶ್ವರದ ಕೈತಲ್ದ ಕಂಡಿಗಡೆ ಉಲ್ಲ ಬಹುಶಃ ತುಳುನಾಡದ ಒಂಜಿ ಮೂಲ ಜನಾಂಗಡು ಒಂಜಿ ಮುಗೇರ ಜನಾಂಗ ಪನ್ಪುನವು ಬಾರಿ ಅತ್ಯಂತ ಶ್ರೇಷ್ಠವಾದ ಜನಾಂಗ. ಈ ಒಂಜಿ ಆರಾಧನಾ ಗಡಿಮುಗೇರಿಯರ ಸಂಬಂಧಪಟ್ಟ ಆರಾಧನಾ ದೈವಲು ಕೊರಗದನೆ ಆರಾಧನಾ ಕ್ಷೇತ್ರಗಳು ಹಿರಿಯಕ್ಲೆ ಕಾಲದಿಂಚಿ ಮೂಲ ನಂಬೋಲಿಗೆ ಮಂತು ಕಾಲಕ್ರಮೇಣಡು ದೈವಭಕ್ತಿದ ಕೊರತೆಡ ಒಂಜಾತ ಸಮಸ್ಯೆಡ ಒಂಚೂರು ವ್ಯತ್ಯಾಸలు ಮಾತ ಆದ ಪೋಯ ಅಂಡ ಐದು ಬುಕ್ಕ ಅವು ಅಂಚನೆ ಅಜೀರ್ಣ ಒತ್ತಿಡಿತ್ತಂದ್ರೆ ಬುಕ್ಕ ಈ ವೃತ ಮುಗೇರ ಒಂಜಿ ಅಕಲ್ನ ಸಮುದಾಯದ ಬಾಬನ್ನೆಂದು ಒಂಜಿ ಸಂಪರ್ಕ ಮಂತೀರು ಬಟ್ ತೂನಗ ಕೆಲವೊಂಜಿ ವಿಚಾರಧಾರೆನ ತೂನಗ ಸ್ಥಳ ಪರಿಚಲನೆ ಮತ್ತು ಮಂತ್ ತೂನಗ ಒಂಜಿ ಸಾಂಪ್ರದಾಯಿಕವಾದ ಇಂಚ ಮನ್ಪೊಲಿ ಪನ್ಪುನ ವಿಚಾರ ಚರ್ಚೆ ಮಂತಂದು ಆ ಪ್ರಕಾರ ಒಂಜಿ ಜಾಗೆನ ಬದಲ್ತದೆ ಒಂಜಿ ಸಾಂಪ್ರದಾಯಿಕವಾಯಿನಂಚಿನ ಪ್ರಾಕೃತಿಕ ವಾಸ್ತುಯೋಗವಾಯಿನಂಚಿನ ಜಾಗೆ ನಿರ್ಮಾಣ ಮಂತದೆ ವಿಶ್ವಕರ್ಮನ ಆಧಾರಿತ ಪ್ರಕಾರವಾಯಿನ ಪ್ರಾಕೃತಿಕವಾಯಿನ ಕುಟ್ಟಿ ಹಾಕದು ಈ ಒಂಜಿ ಪ್ರಾಕೃತಿಕವಾಯಿನಂಚಿನ ಭೂಮಿ ಪೂಜೆಲೆಲ್ಲ ಸಾಂಪ್ರದಾಯಿಕ ಮಂತದೆ ಸಾಂಪ್ರದಾಯಿಕವಾಯಿನ ಕಟ್ಟಡೋಲೇನು ಮಂತದೆ ಇನಿ ದೇವರದೈಟ್ ಕೋಡೆ ಮತ್ತು ಮತ್ತು ಅವನೇನ ದೈವೋಲೇನು ಹೊಸ ಇಲ್ಲಿ ಮಾಡೋ ಕೇಳಿ ನಂಬೊಲಿಗೆ ಮನ್ಪುನ ಕಾರ್ಯಕ್ರಮ ಬಹುಶಃ ಕೋಡೆಲ್ಲ ಬಾರಿ ಪೊರ್ಲು ಮುಲ್ತ ನಿಜವಾದ ಖುಷಿ ಎಂಜಿನ ಅಂದ್ಕೇಂಡ ಪ್ರತಿ ಒಂಜಿ ವಿಷಯ ಎಲ್ಲ ನಮ್ಮ ಪ್ರಾಕೃತಿಕವಾಯಿನಂಚಿನ ಒಂಜಿ ಭಾಗ ಮೊಗೇರ ಜನಾಂಗ ಅತ್ರ ನಮ್ಮ ಇನ್ನು ದೈವದೇವರಲ ಭಾಗ అయిన ಆರಾಧನಾ ನಿಯಮಲ್ಲ ಅಂಚನೆ ಆದುಪೋಡು ನಮ್ಮ ಉದ್ದೇಶಡು ನಮ್ಮ ಕೆಲವೊಂಜಿ ಮಾಹಿತಿ ಕೊರನ ಪ್ರಕಾರ ಅಕ್ಲು ಬಾರಿ ಚೋಕ್ ಮಂತೀರು ಕೋಡೆದ ಇನಿ ಮಡಲ್ದ ದೊಂಪ ಈ ಇನಿ ಬೊಲ್ದುದ ನೆರಿಪಾರ್ದು ಕೆಂಪುದ ನೆರಿಪಾರ್ದು ಬೊಲ್ದುದ ಕುಂಟು ಒಂಜಿ ತಿನ್ಪುನ ಆಹಾರ ಪದ್ಧತಿ ಒಂದು ಮಾತಲ ಒಂಜಿ ಪೂರ ಪೂರ ನಿಯಮಬದ್ಧ ಎಡ್ಡೆ ಅಂಬಿ ಆಡ್ತಿದ್ದೀರಿ ಎಡ್ಡೆ ಸಾಮಾನ್ಯ ಪ್ರಾಕೃತಿಕ ವಸ್ತುಗಳು ಪ್ರಾಕೃತಿಕ ಸಾಂಪ್ರದಾಯಿಕ ವಸ್ತುಲೇನು ಆ ಪ್ರಕಾರ ಎಂಜಿನ ಮೂಲ ಜನಾಂಗದ ಅದು ನಮ್ಮ ದೈವಾರಾಧನೆದ ಹಿರಿಯಾಕ್ಲು ಮಂತನ ಕಟ್ಟು ಪ್ರಕಾರ ಕೂಡ ಆಚಾರಿ ಬರ್ತದೆ ವಿಶ್ವಕರ್ಮೀರು ಬರ್ತದೆ ಸಾನೂನು ಬುರ್ದು ಗುರಿಯರು ಅವಲ ಇರಿಗ ಆ ಕ್ರಮದ ಪ್ರಕಾರ ಏನ್ರಿ ಐದು ಬುಕ್ಕ ಇತ್ತ ಕೆಲವು ಸರ್ತಿ ವಾಸ್ತು ಪೂಜೆದನೆ ಪೊಟ್ಟು ಖಂಡಾವಟೆ ಓಮುಲು ಖಂಡಾವಟೆ ಮಂತ್ರತಂತ್ರಗಳಾದ ಜನಕುಲಿಗೆ ಒಂಜಿ ರೀತಿ ಬದಲ್ದಂడి ಒಂಜಿ ಪತ್ತ 50 ಸಾವಿರ ಐಕೆ ಖರ್ಚು ಆಪಿದ್ದೀನಿ ಅಣ್ಣ ಮೂಲು ನಮ್ಮ ಹಿರಿಯಾಕ್ಲು ಪಾರ್ದ ನಂಚಿನ ಕುರ್ದಿದ ನೀರು ತೆಲಪಾದು ಭೂಮಿಗೊಂಜಿ ಏತು ಭೂಮಿಗೆ ನಮ್ಮ ಭೂಮಿಗೆ ಎನ್ನಾಯ ಪುನಗ ಈ ಭೂಮಿ ಕೈ ಮುಗಿಲಕನೆ ಈ ಭೂಮಿಗೊಂಜಿ ಮೂಲೆ ಮೂಲೆ ಒಂಜಿ ಪನಿಯಾರ ಬಾರ್ದು ಐಕ ಬೋಡಾಪನಂಚಿನ ಒಂಜಿ ಪ್ರಾರ್ಥನೆలు ಮಂತದು ಕೊಲ್ತಿರಿನ ಮತ್ತೊತ್ತದು ಒಂಜಾತ ಇರೆಗ್ నేను ಪ್ರಾರ್ಥನೆలు ಮಂತದು ಬೊಕ್ಕ ಐಕೆ ಇರೆಗ್ ಬೋಡಾಪನ ಕುರ್ದಿ ನೀರು ಮಾತ ಮೈತದು ಒಟ್ಟು ಈ ಭೂಮಿನ ನಂಬಿಕೆ ಮನ್ಪುಣ್ಲ ಭೂಮಿಗೊಂಜಿ ಕೃತಜ್ಞತೆ ಕೊರ್ಪುಣ್ಲ ಈ ಭೂಮಿನ ಎಂಕುಲು ಗರ್ತದ ಮುಗಿತಾನ ಪನ್ಪುನ ಒಂಜಿ ಕೃತಜ್ಞತೆ ಕೊರ್ಪುಣವೇ ವಾಸ್ತು ಪೂಜೆ. ಇನ್ನು ವಾಸ್ತು ಪೂಜೆ ಬಂಡಿ ಬಿಟ್ಟಿಗೆ ದಾನೆ ಅದನಿಗೆ ಏನಾಗ ಒಂಜಿ ಒಂದು ಅದಂತೆ ಅವಲ ಸರಳತೆ ಡಾಂಡು ಇನಿ ಇಲ್ಲಿ ಮೃದು ಕೊರ್ಪುನ ಕಾರ್ಯಕ್ರಮ ಅಂಡು ఒక ಮಾತ ನಮ್ಮನೆಟ್ಲ ಮಡತಾನಿಂಜ ಮಂಡ ಅಲ್ಪ ಇತ್ತನಂಚಿನ ಮೂಲ ಜಾಗ ಇತ್ತನಂಚಿನ నేను ಆ ಆಯುಧದಲ್ಲಿ ಕರಾಯಿನ ಆಯುಧಕ್ಕೆ ಐಕ ಶುದ್ಧ ಮುದ್ರಿಕೆ ಅದು ಒಂಜಿ ಪೂರ್ವ ನಮ್ಮ ತುಳುನಾಡದ ನಿಯಮದ ಪ್ರಕಾರನೇ ಒಂಜಿ ಕಲಸ ಕಟ್ಟದು ಸೀರಾಡ್ತಾನ ನೀನು ಕೊಪ್ಪರಿಗೆದ ನೀರನ್ನ ತೀರ್ಥಮಂತೊಂದು ಐನ ತಲ್ತದು ಐನ ಇಡೆ ಕೊಣದು ಬರ್ತದೆ ಆಯುಧ ಕೊಣದು ಬರ್ತದೆ ಬೊಕ ಆಯುಧವನ್ನು ಬುಡ್ಪಾದ ದಿತ್ತೊಂದಂಚಿನ ಕಾರ್ಯಕ್ರಮ ಪೂರಲ ಎಂಚೆಂಚಿನ ಒಂಜಿ 100 ವರ್ಷದ ಪಿರಾವಡು ನಮ್ಮ ಹಿರಿಯಾಕ್ಲು ಎಂಚಿನ ಕಟ್ಟಮಂತೀರ ಆ ಕಟ್ಟನ್ನು ಪೂರ್ತಿ ಅನಾವರಣ ಮನ್ಪುಣ ಬೇಲೇನು ನಮ್ಮ ಮಂತ್ರಿನ ತಾಕಲು ಮಂತೀರು ನಮ್ಮೊಂಜಿ ಇಂಚೆಂಚು ಆವಡು ಬನ್ನಾಗ ಇನಿ ಅನೇಕ ಜಾಗಿಲ್ಡ ಇನ್ನು ಬೋಡಲೆಕ್ಕ ಮನ್ಪುಜೀರು ಮೂಲು ಎಂಕ್ಲೆ ಕುಕ್ಕುದ ತೋರಣ ಎತ್ತಂಡು ಮಡಲ್ದ ದುಂಪತ್ತಂಡು ಬೆದುರದ ಅಟ್ಟೆ ಎತ್ತಂಡು ಕಂಬು ಮಾತಲ್ಲ ಇರೆಗಿತ್ತಂಡು ಅಂಚಾದಪ್ಪನಾಗಿನಿ ಆ ಕ್ರಮ ಅಂಡು ಐರ್ದೊಕ್ಕ ಅವು ಇರೆಗೆ ನಮ್ಮ ಆ ಆಯುಧ ಕೊರ್ದು ಆ ಸಾನ ಒಕ್ಕೇಲು ಸಾನ ಬೊಗ್ಗುನು ಇನಿ ಐಕ್ಯ ಎಂಕುಲು ಪುದರ್ಲ ದುಂಬುದಾಕ್ಲು ಮಾತ ನಮ್ಮ ಚೇಂಜ್ ಆತ ಏನೊಮ್ಮೆ ಇನಿ ಸಾನೊಕ್ಕೇಲ್ನ ಸಾನೊಕ್ಕೇಲ್ನೇ ಪನಡು ಮುಗೋಕ್ಕೇಲ್ನ ಮುಗೋಪ್ಪಿ ಉಪ್ಪಿಪ್ಪುನೆಂದೇ ಪನಡು ಇನ್ನು ಮುಗ ಒಪ್ಪಿಪ್ಪುನೆಕ್ಲ ಕೆಲವು ಸರ್ತಿ ಪ್ರತಿಷ್ಠೆಯಲ್ಲಿ ಮಾತ್ರ ಬೆತೆ ಬೆತೆ ಓಮ್ ದಾಲಜ್ಜಿ ಮುಗ ಓಲ ಆಪುನ ಅಲ್ಪ ಒಂಜಿ ರಕ್ತದ ಬಿಂದು ಕೊರ್ದು ಪನಿಯರ ಬಳಸೋದು ಕೊನಾವಡು ಬೊಕ ಅರಿತ ನೆಟ್ಟು ಕಾಂಟಿಯರ್ ಬರೆದು ಉನ್ಮನ್ಪೋಡು ಅಲ್ಪರ್ದು ದೈವನೇ ಮುಗ್ ದೆತ್ತು ದೀಪುನಂಚಿನ ಮಾತ ನಿಯಮలు ಇಂಚಿನ ಸಾನ ಒಪ್ಪಿಪ್ಪುನಲ್ಲ ಹಿರಿಯಾಕ್ಲ ಕಾಲೋಡು ಇಂಚ ಅಂದ್ ಕೆಂಡ ಬೇತೆ ಬೇತೆ ನಮನೇದ ಪ್ರತಿಷ್ಠಾದಿಲು ಮಾತಾತ್ತು ದೈವ ಕಟ್ಟಿನೇ ಮೊಡೆ ಕೈಟೊಂಜಿ ಪೂಂಜಾನ ಬತ್ತೊಂದು ಸಾನೊಪ್ಪಿಪ್ಪೆ ಸಾನೊತ್ತೊಂದು ಬೇಪನ್ನಾಗ ಐಕೆ ಬುಟ್ಟೊಂದು ಬುಟ್ಟೊಂದು ಮೂಸುತ್ತು ಬತ್ತಿ ಬಿಟ್ಟಿಗೆ ಸಾನೊಕ್ಕೆಲ ಆಪುದು ಐಕೆ ಪುದರೆ ಸಾನೊಕ್ಕೆಲು ಮಾಡೋಕ್ಕೆಲು ಮುಗೊಪ್ಪಿಪ್ಪುನೆ ಇಂಚ ಮತ ನಿಯಮలు ಆ ಪ್ರಕಾರ ಒಂಜಾತ ಸಾಂಪ್ರದಾಯಿಕ ರೀತಿ ನೀತಿಲು ಬತ್ತದಿ ನಿಮ್ಮ ಮಾತ ಕಾರ್ಯಕ್ರಮ ಆಂಡು ಬಹುಶಃ ಯಾನು ಮಾತಿರಲ್ಲ ಪನ್ಪುಣಿಂಚಮಂಡ ತುಳುನಾಡದ ಜನಕ್ಕಲೇ ಕಾಸು ಕಮ್ಮಿಡು ಸರಳವಾದ ಪ್ರಾಕೃತಿಕವಾದ ಆರಾಧನೆ ಮಂತೊಂದು ಬಲ್ಲಿ ಇನ್ನು ನಂಗೆ ಬೋಡೈನಾಥ್ ಕಂಡ ಕಂಡ ಇದು ಇನಿ ತಾರೆಲು ಇತ್ತನಲ್ಲ ದೊಂಪ ದೈವಲೆ ಒಂಜಿ ದೊಂಪದ ವಲಿಕ್ಲ ದೊಂಪಜ್ಜಿ ಅಂಚಿನವಳ ಮುಕ್ಕಲು ಖಾಲಿ ಒಂಜಿ ದೊಂಪೋಗಿ ಒಂಜಿ ಗಲಿಗೆದ ದೊಂಪೋಗು ಪಾಪ ಮಾತೆಲ್ಲ ಸೇರಿದಿತ್ತಲ್ಲ 10 80 ಸಾವಿರ 75 ಸಾವಿರ ಖರ್ಚು ಮಂತದ್ದು ಪ್ರಾಕೃತಿಕ ದೊಂಪನ್ನು ಹೊರ್ತೀರಿ ಕಲೆಲ ಅವೇ ಪನ್ಪುನೇನು ಸಮಾಜ ಎನ್ನೋಡು ಒಂಜಿ ಗಲಿಗೆಗೆ ಬತ್ತದ ಸಾಮ್ಯಾನದ ಲೆಕ್ಕ ಪಾಡ್ದೆ ಅವು ಮಾಯ ಆಯ್ತು ಪೋದು ಅವು ಐಕ ಗಲಸದು ಪುನು ಐನೆಕ್ ಉಪಯೋಗ ಅನ್ಪುನು ಮತ್ತು ನಿಯಮವು ಕೆಲವು ಇರುತ್ತೆ ದೈವಾರಾಧನೆಗೆ ಮಾತ್ರ ಎಂಕುಲು ಪನ್ಪುಣ ಹೊಂಡ ದೈವಾರಾಧನೆಗೆ ನನೊಂಜಿ ರೀತಿಯದು ಗಲಸದು ಕುಂಟುಗು ಮೈಲೆಂಡು ಒಂದು ಪನ್ಪೇನು ದೈವಾರಾಧನೆಗೆ ಒಂಜಿ ಗಲಿಗೆ ಗಂಡಲ ಇಂಚಿನೇ ಮಡಲ್ದ ಬಾರ್ದು ನೆರಿಬಾರ್ದು ಮನ್ಪೋಡು ಒಂದುಲ ಅಂಚನೆ ನೇನು ಈ ನೆರಿನ ದೀಪನ ಕ್ರಮಲ ನೆಕ್ಕು ಶುದ್ಧ ಮುದ್ರಿಕೆ ಮಂತದು ಮಡಿವಾಳ ಶುದ್ಧ ಆದದೆ ತೀಪು ನೇನು ಇನಿ ఆయన ಕೊನದು ಬತ್ತಂಡು ಬಹುಶಃ ಭಾರಿ ಪೊರ್ಲುದ ಕಾರ್ಯಕ್ರಮನು ಮಾತಾ ಊರುಗಳೊಂಜಿ ಮಾದರಿಯಾರು ನಿಕ್ಲಿನಿ ಖಂಡಿಗೋದಯ ಮುಗುರ್ಲ ಸಮುದಾಯ ಮಂತ್ರಂಜಿನ ಕಾರ್ಯಕ್ರಮ ನಾಲ್ವರೆಗೂ ಮಾದರಿ ಆವಡು నేను ಜನಕ್ಕಳು ಕಲ್ಪುಲೆಕ್ಕ ಆವಡು ಆಚರಣೆ ಒಂಜಿ ಅನುಷ್ಠಾನ ಅಂತೊಂದು ಬೊಪ್ಪುಲೆಕ್ಕ ಆವಡು ಮಾತ ಜನಾಂಗದಕ್ಕಲ್ಲ ಒಂಜಿ ವ್ಯವಸ್ಥೆಯನ್ನು ಒರ್ತೊನ್ಲಿ ದೇವಾರಾಧನೆ ಒರಿಪುಲೆ ಈ ಕಾರ್ಯಕ್ರಮಕ್ಕೆ ಒಲ್ಲ ಬಲಿಮೆಜ್ಜಿ ವಾಸ್ತುಜ್ಜಿ ಅಘೋರ ಹೋಮಜ್ಜಿ ಪ್ರೇತೋಚ್ಚಟನೆಜ್ಜಿ ಇಂಜಿನ ಮತ್ತು ಹೂವೇ ಒಂಜಿ ಕ್ರಮಕ್ಕುಲಜ್ಜಿ ಇನ್ನು ಕಂಬೆರ್ಲ ಎದುರುಗೊಂಜಿ ಬಾರಿ ಪೊರ್ಲುದ ಒಂಜಿ ಬೊಂಡದ ಆಸಿ ಮಾತ ಇತ್ತಿನ ಮಾತ ಕೊಣದು ಬರ್ತೀರಿ ದಾಯಿಗಂಡ ಕಂಬೆರ್ಲು ಆಕಲಿ ಬಂಗವತ್ತು ನೆಟ್ಟಿ ನಮ್ಮ ಬೊಂಡಲ ಬರ್ಪ ಕಜನ್ ಉಪ್ಪಲ ಅರಿಲ ಉಣ್ಪ ತಾರ ಎಲ್ಲ ದಿಪ್ಪ ಕುಕ್ಕು ಬೆಲಕಾಲ ತಿನ್ಪ ಅಲಫಲಾಲ ತಿನ್ಪ ಅಕಲ ನಮ್ಮ ಲೆಕ್ಕನೆ ಆನಿದ ಕಾಲೋಡು ಈ ಮೂಲ ಜನಾಂಗದಾಕ್ಲಿ ಇಂಚನೆ ನಮ್ಮ ಲೆಕ್ಕನೆ ಭೂಮಿನ ಸುಡ್ಕರವಂತದ್ದು ಏರ್ನ ನಮ್ಮ ವಿನ್ ತಿಂತುವ ಇನಿಯಂಕಲು ಆ ಇನಿ ಅಂಚಿನ ಒಂಜಿ ಅಂಚಿನ ಆರಾಧನದ ದೈವಲೆಗೆ ಇನಿ ಎಂಚಿನ ಮನ್ಪುಲಿಗೆಂಡ ಇಂದ ಕೊನತ್ತಿನ ನಿನಗೆ ಬಲ ಸರಿಯುತ್ತಂದು ನಿಕ್ಲೆರ್ದು ಸಿಟ್ಟಿ ಆಯ್ತು ನಾವು ನಿಕ್ಲೆಗೆ ಸಂತೋಷ ಅವನ್ಲಿಂದ ಬಂತು ಆ ಸಂತೋಷನು ಇನಿ ಅಲ್ಪ ತಾರಾಯ್ದ ರೂಪೋಡೋ ಅರಿತ ರೂಪೋಡೋ ಪಿಂಗಾರದ ರೂಪೋಡೋ ಕುರುಂಟದ ರೂಪೋಡೋ ತದ್ದೆ ಮಾತ ನಮ್ಮನ್ನೆಲ್ಲ ಜನ ಕೊಣತ ಬರ್ದಿರಿ ತುಂಬದ ದಿನ ಈ ಜಾಲಿ ಇರ್ಕೊಣತ್ ಇರ್ಕಡ್ರಾರು ಕುಬಾಲ್ದಾಕಲಿರ್ತು ಕುಬಾಲ್ ಮುಟ್ಟುನಾತು ರಾಸಿಯಾನಿಗೆ ಮನ್ನಡು ಪನ್ಪಾದ ಕೊರ್ಪುಣ ಪುಣ್ಯಕೀರ್ತಿ ಆ ದೈವಲು ಇತ್ತು ನಾವು ಅನೇಕ ಜಾಗೆಯಲ್ಲಿ ಹಿಡಿತೆ ಇಂಟರ್ಲಾಕದ ಅಂಬಿ ಅಡಿಪೇರ್ಲಜ್ಜಿ ಮೂಲ ಇಡೀ ನೆಲಕ್ಕೆ ಅಂಬಿ ಹಾಕಿದಿರಿ ಇಡೀ ಸೈಡ್ಗೆ ಮಾತೆರೆಗಳ ಹಿರಿಯಗಾಯ್ಕೆ ಪೆಲತ್ತ ನೆತ್ತ ಏನ ಮದ್ಯ ಕಟ್ಟದಿರಿ ಅಪ್ಪ ಇನಿ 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 ಒಂಜೇ ಒಂಜಿ ಸೊತ್ತು ಮೂಲ ನಿಕ್ಲೆಗೆ ಒಂಜಿ ಕೆಮಿಕಲ್ ಇತ್ತನ ಪ್ಲಾಸ್ಟಿಕ್ದ ಸೊತ್ತು ತಿಕ್ಕಂದು ಪಕ್ಕಾ ಪ್ರಾಕೃತಿಕ ನಿಕ್ಲೆಗಳ ಪನ್ಪುಣ ಮಾತ ಕೊರಗತನಿಯನ್ ಕೊರಗಜ್ಜಾಗಿನಿ ಬಾರಿ ಸಮಸ್ಯೆ ಆತಂದು ಕೊರಗಜ್ಜನ ಪುದರಡಿ ಇಡೀ ಊರುಡು ದಂಧೆ ಅವನುಂಡು ಆಂಡ ಕಂಡಿಗೋಡು ಸಾಂಪ್ರದಾಯ ಕಂಡಿಗೋಡು ಐನು ಒರಿಪೋಡು ನಿಗಲು ಮಾತ ಪತ್ತು ಉಡ್ದಾಕಲ ಬರಡು ಒಂಜಿ ಸಾಂಪ್ರದಾಯ ತೋಡ್ದ ಅಡೆ ಬರಡು ಅವಳ ಅಗೇಲಿ ಅತ್ತನ ಐಕ ಬೋಡಾಪನ ಬುಡ್ನಂದ ನಾನೊಂಜಿ ಕೋರಿದಾಗೆಲ್ಲ ಕೊರಲಿ ಇರೆಗ್ ಉಣ್ಗೆಲ್ದ ಮೀನ್ದ ಅರ್ಥ ಕೊರಲಿ ಕುಡು ಬಸಲೆಲ್ಲ ಕೊರಲಿ ಬಸಲೆ ಬಪ್ಪಂಗಾಯಿಲ ಕೊರಲಿ ನೆತ್ತಲ ಕೊರಲಿ ಏತ ಆಪುಂಡು ಒಂಜಿ ಬಂಡಾರ ಗೊತ್ತೆ ಮನ್ಪುಣದಂಡ ಖರ್ಚು ವೆಚ್ಚ ಉಪ್ಪುಂಡು ಅವೇನು ಒಂಜಿ ಒರೋನೆ ಪುದೆ ಪತ್ತೂರ್ನಿಕ್ ಅಂಚಿನ ಸಂದರ್ಭ ಬತ್ತನ ಒಂಜಿ ಐವ ಅಗೇಲು ಕೊರತು ಜನಕುಲೆಗೆ ಲಾರ ಮಂತು ಮತ್ತು ಮಂತು ಕೊರೋನಲ್ಲಿ ನಂಬೊಲಿಗೆ ಮಂತೊಂದು ತೊಂದರೆ ಎಂಚಿನಲ ಮನ್ಪುಗ ಸಾಂಪ್ರದಾಯನ ಒರಿಪುಗ ಎಂಚಿನಲ ಮನ್ಪುಗ ಮೂಲ ಸ್ಥಿತಿನ ಒರಿಪುಗ ದಾಲ ನಿಗ್ಲೆಗೆ ಎಂಕ್ಲಿರ್ದ ಸಹಕಾರ ಬೋಡುದಂಡ ವಾ ರಾತ್ರಿ ಫೋನ್ ಮಂತಾರ ಎಂಕುಲೈಕ್ ಸನ್ನದ್ಧ ತಿಳುವ ಎಂಕ್ಲೆಗ್ ಮಾರ್ಗದರ್ಶನ ಇಂಚಿತ್ರನೇ ಕಾರ್ಯಕ್ರಮ ಬೇತೆ ಬೇತೆ ಜನಾಂಗಡಿ ಏರೆಗೆ ಬೋಡುದಂಡಲ್ಲ ಎಂಗಳ ಸಮಯ ಕೊರಿಯರೆ ಎಂಗಳು ತಯಾರುಲ್ಲ ಐದಾದ ಕಾರ್ಯಕ್ರಮಕ್ಕೂ ಅವಕಾಶ ಕೊರನಲ್ಲ ಎಂಕ್ಲೇರ್ದಲ್ಲಿ ಹೆಚ್ಚು ಕಮ್ಮಿ ಆದಿತ್ತನ ಕ್ಷಮೆಪಾಡು ಎಡ್ಡೆ ರೀತಿ ಐನ್ ದೈವ ಸ್ವೀಕಾರ ಅಂತ ಪನ್ಪುನ ಎಂಗಳ ನಂಬಿಕೆ ಒಂಜಿ ಪಾಲೆ ಚಿಲ್ಲಿರ್ದು ಬತ್ತನ ಕೊಕ್ಕು ಬೆಲತ್ತ ಕೊಡಿಕ್ಕುಲು ಬತ್ತನ ಇತ್ತನ ಕಾಂಟ್ಯ ಕುರುವೆ ಇರ್ದು ಬತ್ತನ ಕಂಚಿ ಬಿತ್ತಲೆದ ಸಾಮಾನುಪ್ಪು ತಾಮ್ರಪ್ಪು ಪೊರ್ಲು ಪೊರ್ಲು ಪೊರ್ಲೆ ಗಂಧದಲ್ಪ ಗಂಧನೇ ಕೆಮಿಕಲ್ ಆತು ಪೊರಿ ತಬಾರ್ ತೆಜ್ಜಿದ್ದು ಸ್ವಚ್ಛವಾದ ಕೊಡ್ತಾರೆ ನಿಖಲ್ ಮಂತ್ರ ದೈವ ಸಮರ್ಪಣೆ ಆತಿ.